ಹಾಯ್ ಎಲ್ಲ ನಮಸ್ಕಾರ. ಮತ್ತು ಮ್ಯಾಂಗ್ಳೂರು ಒಂದು ಬ್ಲಾಕ್ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನ್ನು ನಮ್ಮ ಸಂಡೆ ನಮ್ಮ ದಾದ ಮಂತೊಂದು ತಗೊಂಡು ಚಿಕನ್ ಕಾಂತ ಹೇಳಿದ್ರು. ಚಿಕನ್ ಪೆಪ್ಪರ್ ಮನ್ಪುಗೆ ಅಂದಿಲ್ಲ ಅಂಚ ಪೂರ ನೆಲ ಪೂರ ವಚ್ಚಿಟ್ಟು ಪೂರ ಕ್ಲೀನ್ ಆದಾಡು ಪೂರ ಸಾಧಾರಣ ಬೇಲೆ ಆಂಡು ಇಲ್ಲದ ಉಳಿಯದ ಬೇಲೆ ಆಂಡು ಉಪ್ಪು ಪೂರ ಆತನು ನನತ್ತೆ ಕಜಿ ಪಂಜ ಅಂಡ ಆಂಡು ಕಜಿ ಪಲ್ಕ ಕೊಡೆ ನಾಟಕ ಇತ್ತು ನಿಂಗ್ಲ ಅವ್ನು ಪೌರುಡು ಅಮರ್ ಬೋಡ್ಲಿಲ್ಲ ವರ್ಕ್ ನಿಗೋ ಮಿಸ್ ಅನ್ನೋದು ಅಮರ್ ಬೋಡ್ಲಿಲ್ಲ ಅದು ಕೊಡು ಅಂಚೆ. ಸೊ ಒಂಚ 2 ಗಂಟೆ ರಾತ್ರಿ ಉಂಟಾಕಂತದ್ದು ಅಂಚೆ ನಿದ್ರೆ ಬರುಂಡು ಅಂಚೆ ಅಂಚೆ ಬೇಗ ಕಚಿ ಮನ್ಪಣಿ ಬೊಕ್ಕ ಜಪ್ಪುನ ಅಂಚೆನಿಲ್ಲ ಅಂಚೆ ಬೊಕ್ಕ మీరు చికెన్ కనకేరు చికెన్ ఫ్రిడ్జ్ ಇರುತ್ತೆ ಚಿಕನ್ಲ ಪತ್ತೊಂದು ಬೈದೇವೆ ಚಿಕನ್ಲ ಫ್ರಿಡ್ಜ್ ಇರ್ತೈತೆ ಇತ್ತ ನಾನು ಫ್ರಿಡ್ಜ್ ಇರ್ತೈತೆ ನಡು ಒಂತೇಳಿ ಎಂಗ್ಲು ಉಪ್ಪುನಿ 2 ಜನ ಖಾಲಿ 2 ಕಿಲೋ ಅವತ್ತೊಂದು ಬೈದೇರು 2 ಜನಕ್ಕೆ 2 ಕಿಲೋ ಅಂಚೆ ಎಂಗ್ಲ ಮಗ ಇಲ್ಲಡುಲ್ಲಿ ಐತೆ ಬನ್ನಿ ಎಂಗ್ಲು ಚಿಕನ್ ಪಪ್ಪ ಚಿಕನ್ ಕನಪ್ತೀರು ಮಾಸ ಕನಕ್ತೀರು ನಿಂದು ಪಕ್ಕಡೆ ಬಂದ್ಪುಣ್ಣಿಕ್ಲು ಒಂದು ಬರ್ಪುಜಿ ಉರುವ ಒಂದು ಒಂಚು ವಾರ ಆಡಪೋದು ಇಲ್ಲ ಉರುವಾಪುಂಡು ಮಸ್ತ್ ಉರುವಾಪುಂಡು ಮುಖದಾದ ರಜೆ ಆಯ್ತು ಈಗ ಪಾಡ ಮುಖ ಮನೆ ಪಲ್ಯ ಬಿಟ್ನಿ ಅಂಚ. ಸೊ ಫ್ರೆಂಡ್ಸ್ ಎಂತ ನಿಕ್ಲೆಗ್ ಚಿಕನ್ ಪೆಪ್ಪರ್ದ ರೆಸಿಪಿ ತೆಚ್ಚಿಪವೆ ಪಕ್ಕ ತೂಕ ನಮ್ಮ ದಾದಂದು ಇದು ಎಣ್ಣೆ ಪಾಡ್ದನದು ಇದು ನಮ್ಮ ಬೆಸೊಪ್ಪು ಅಡ್ಗ ಬೆಸೊಪ್ಪು ಕಾಯಿಂದ ಕಾಯ ಇದು ನಮ್ಮ ಕಟ್ಮಂತಿ ನಂಚಿನ ನೀರುಳ್ಳಿ ಪೂರ ಪಾಡ್ಗ ದಿಂಜ ಮುಂಚಿ ಕೊಡ್ಸಿ ದಿಂಜ ಮುಂಚಿ ಬಂತನ ಖಾರ ಹಾಕೊಂಡು ಬಂಡ ಅವು ಪೆಪ್ಪರ್ ಪಾಡ್ ಉಂಡು ಅದಕ್ಕೋಸ್ಕರ ದಿಂಜ ಮುಂಚಿ ಕೊಡ್ಸಿ ಬಂತು ನಮ್ಮ ಇದಕ್ಕೆ ಬೆಳ್ಳುಳ್ಳಿ ಪಾಡ್ಗ ಕಟ್ ಮಂತಿನ ಬೆಳ್ಳುಳ್ಳಿ ಇದು ಯಾವಿತ್ತೆ ನಮ್ಮ ಚಿಕನ್ ಆ್ಯಡ್ ಮಾಡ್ಬೋದ ಬಾರಿ ಲ್ಯಾಕ್ ಹಾಪುನು ಪೆಪ್ಪರ್ ಪಾದ ಮನ್ಪೊಡು ನಮ್ಮನ್ನ ಹೋಮ್ ಮೇಡ್ ಪೆಪ್ಪರೇ ಮನ್ಪೊಡು ನಮ್ಮ ಅಂಗಡಿ ಹಿಡಿದು ಕನಪುನೆ ಎಂಕ ಅಂಗಡಿ ಹಿಡಿದು ಕನಪುನೆ ಕಾತೊಂಜಾನ ಲೈಕ್ ಮನ್ಪುಜಿ ಹೆಚ್ಚವದು ದಯಪಂಡ ಯಾನ ಒಂದು ಪೆಪ್ಪರ್ ಲಂಚನಿ ಇಲ್ಲಾಡು ಮಂತಿನೇನೆ ಗ್ರೈಂಡ್ ಮನ್ಪೊಡು ಚಿಕನ್ ಪೆಪ್ಪರ್ ಬೊಕ್ಕವಾಡಿ ಉಪ್ಪು 1 ಸ್ಪೂನ್ ಪಾಡ್ಗ ಬೊಕ್ಕ ತೂದ ಪಾಡ್ಗ ಬೋಡುಂದಾಂಡ ಬಾಯಿ ಮುಚ್ಚಿದ ದೀಕ ಒಂಜಿ 15 ನಿಮಿಷ ದೀಕ ಬೇಯ್ಪುನೊಂದು ನಾನೊಂದು 5 ನಿಮಿಷ ಬೇಯೊಂದು ಬತ್ತನೊಂದು ಬೊಕ್ಕ ನಮ್ಮನ 80% ಬೇಯ್ತನು ನಾನೊಂಜಿ 20% ಮಾತ್ರ ಬೇಯಾಡು ಒಂಚೂರು ಇತ್ತ ನಮ್ಮ ಮಸಾಲ ರೆಡಿ ಮಲ್ಪುಗ ಒಂಜಿ 2 ಸ್ಪೂನ್ ದಾತ್ ಒಂದು ಕೊತ್ತಂಬರಿದು ಹಂಗೆ 2 ಸ್ಪೂನ್ ಯಾವು ಕೊತ್ತಂಬರಿ ಬೊಕ್ಕ ಒಂಜಿ ಸ್ಪೂನ್ ಒಂಜಿ ಸ್ಪೂನ್ ಬೊಚ್ಚ ಒಂಜಿ 3/4 ಸ್ಪೂನ್ ದಾತ್ ಮೆಂತೆದ ತನ್ಗ ಬೊಕ್ಕ 2 ಸ್ಪೂನ್ ದಾತ್ ಜೀರಿಗೆದ ತನ್ಗ ಇದು ನಮ್ಮ ನೆನ್ನು ಜೀರಿಗೆದ ತನಗೆ ಬೊಕ್ಕ ಪೆಪ್ಪರ್ ನಮ್ಮ ಬೇತನೆ ಮನ್ಪುಗ ಗ್ರೈಂಡ್ ಮನ್ಪುಗ ಫಸ್ಟಿಗೆ ನೆನ್ನು ಮಾತ್ರ ನಮ್ಮ ಗ್ರೈಂಡ್ ಮನ್ಪುಗ ಎಂತನಿಟ್ಟು ಒಂಜಿ 3 ಸ್ಪೂನ್ ದಾತ್ ದೊತೊನಿಯೆ ಇದು ಹೋಮ್ ಮೇಡ್ ಇಲ್ಲಡೆ ಇಂಕ್ಲ ಆತಿನ ಅಂದು ಅಂಚ ಅವಿಂತ ನಮ್ಮ ಗ್ರೈಂಡ್ ಮನ್ಪುಗ ಏತು ಬೋರ್ಡ್ ಆತು ಯೂಸ್ ಮನ್ಪುಗ ದಿಂಜ ಖಾರೆಲ್ಲ ಕೊಡ್ಚಿ ಒಂಜಿ ಒಳ್ಳೆ ಜಾಸ್ತಿ ಅನ್ನ ನಮಗೆ ನೆಕ್ಸ್ಟ್ ವೀಕಂಡೆಲ್ಲ ಯೂಸ್ ಮನ್ಪಲ್ಲ ಏಕೋಸ್ಕರ ಇತ್ತೊಂದು ಬೇಯ್ತಲು ನಮ್ಮ ಇತ್ತನಕ್ಕೆ ಒಂಚೂರು ಪುಳಿ ಯೂಸ್ ಮನ್ಪನ ಬದಲು ಲಿಂಬೆದ ಪುಳಿ ಅವೇನು ಯೂಸ್ ಮನ್ಪುಗ ಚೂರು ಪಾಡ್ಗ ದಿಂಜೆ ಬರ್ಚೆ ಚೂರು ಯಾವ ನೀರು ಪಾಡ್ಯದ ಇತ್ತು ನಮ್ಮ ನೆಕ್ ಒಂದು
ಜೀರಿಗೆ ಮೆಂತೆ ಕೊತ್ತಂಬರಿನ ಒಂದು ಪುಡಿ ಮಾಡ್ತೀನಿ ಅವೇನು ಪಾಡ್ಗ ಇತ್ತು ಅವೇನು ಪಾಡ್ದು ಒಂಚೂರು ಒಂದು 2 ನಿಮಿಷ ಅವೇನು ಮಿಕ್ಸ್ ಮಾಡ್ಬೇಕ ಬೊಕ್ಕ ನಮ್ಮ ಪೆಪ್ಪರ್ ಪಾಡ್ಗ ಬಾರ್ಲಾಕ ದಯಬಂಡ ಪುಲಿ ಮುಂಚೆ ನಮ್ಮ ತಿನ್ಪುನೇಡ್ದು ನಿನ್ನೆ ನಮ್ಮ ಇಂಚ ಈ ಪೆಪ್ಪರ್ ಪಾಡ್ದು ಯೂಸ್ ಮಾಡ್ತಾನೆ ಮಸ್ತ್ ಲ್ಯಾಕ್ ಹಾಕೊಂಡು ಇತ್ತು ನಮ್ಮ 1 ಸ್ಪೂನ್ ಪಾಡ್ಗ ಖಾರ ತೂದು ಪಾಡ್ಗ ದಯಪಂಡ ఒక ದಿಂಜ ಖಾರ ಹಾಕೊಂಡು 2 ಸ್ಪೂನ್ ಪಾಡಿ ಆಯ್ತಾ 2 ಸ್ಪೂನ್ ಪಾಡಿ ಯಾವ ಇಟ್ಟು ಯಾವ ಪಾಡ್ಗ ನನ್ನ ಬೋರ್ಡುಂದಾನೆ ಒಕ್ಕ ತೂದು ಪಾಡ್ಗ ಒಂದು 2 ನಿಮಿಷ ಕೊದ್ಯಾಡು ಬಕ್ಕ 2 ನಿಮಿಷ ಕೊದ್ಯಾಡು ಬಕ್ಕ ನಮ್ಮ ಕೊತ್ತಂಬರಿ ಸೊಪ್ಪು ಅರ್ದು ಬಂದ್ ಮಾಡ್ತದ ಯಾ ಆ್ಯಂಡ್ ಒಂದು ಚಿಕನ್ ಪೆಪ್ಪರ್ ರೆಡಿ ಆ್ಯಂಡ್ ನಮ್ಮ ಟೇಸ್ಟ್ ತೂಕ ಪರಿಮಳ ಬಣ್ಣ ಆತು ಸೋಪುಂಡು ಪರಿಮಳ ಹಾಕೊಂಡು ನಮ್ಮನ್ನ ಅಂಗಡಿದ ಪೊಡಿ ಅದು ನಮ್ಮ ಇಲ್ಲಡೆ ಮಂತಿನ ಪೊಡಿ ಅಂತ ಭಾಳ ಶೋಕ್ ಚಿಕನ್ ಪೆಪ್ಪರ್ ರೆಡಿ ಆ್ಯಂಡ್ ಎಡ್ಡೆಂಡು ಭಾಳ ಶೋಕ ಆಗ್ತದೆ ಮಾತ್ರ ನಾನು ಹೆಂಚಿನ ಬಂದು ನಾವು 10 ನಿಮಿಷ ಬುರ್ದು ನೋಡು ಬಿಡ್ತಾ ಬೆಚ್ಚಿ ಬೆಚ್ಚದೆ ನಮ್ಗೆ ಬೆಚ್ಚಿ ಬೆಚ್ಚದ ಖಾರ ಕೂಡ ಜಾಸ್ತಿ ಇಪ್ಪನು 10 ನಿಮಿಷ ಆಯ್ಬೇಕು ನೋಡು ಚೂರು ಚಪ್ಪೆ ಅದಪ್ಪನು ಎಡ್ಡೆ ಹಾಪನು ಟೇಸ್ಟ್ ಹಾಪನು ಮಸ್ತ್ ಟೈಮ್ ಮಾಡಿ ಪೆಪ್ಪರ್ ಮನ್ಪಂದೆ ಅಂಚ ಇನ್ನು ಮಂತೀನಿ ನನ್ನ ಹಸ್ಬೆಂಡಾಗಿ ಪೆಪ್ಪರ್ ಮನ್ಪೊಡಾಗಿ ಮನ್ಪು ಒಂಡೇರಿ ಅಂಚೆ ಪೆಪ್ಪರ್ ಮಂತೀನಿ ಒಂದು ಏರೆಪುರ ಈ ರೆಸಿಪಿ ಇಷ್ಟ ಪ್ಲೀಸ್ ಒಂದು ಲೈಕ್ ಮನ್ಪ್ಲೆ ಓಕೆ ಏರ್ಪುರ ಸಬ್ಸ್ಕ್ರೈಬ್ ಮನ್ಪಂದೆ ಪೊಸತ್ತಾದ ಏರ್ತು ಒಂದುಲ್ಲಾರ ನಿಖಿಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ ಟೇಕ್ ಕೇರ್ ಬೈ